ಬಕ್ಕ ಮಾತಾಡ್ನಲ್ಲ ಒಣಸಾಲೆ ಮೆಣಸು ಮಲ್ತಾರೆ ದಾದ ಕಜಿಪು ಇಂಕ್ ಸೇವ್ದ ಬೇರು ಬಕ್ಕ ಮಾತ ಎಂಚೊಲ್ಲಾರು ಜಾತ್ರೆ ಮಿನಿಜ್ಜಿಲ್ಲ ಅಲ್ಪ ಎಂಗ್ಲ ಇಲ್ಲಾಡ್ದು ಅಂತ ದೂರ ಒಂಜಿ ಜಾತ್ರೆ ಉಂಡು ಮುರಾಣಿ ಕೋಡ ಇನಿ ಮೂಜಿ ದಿನದ ಜಾತ್ರೆ ಕೆಂಪುಲಜಂದು ಐತ ಮುರಾಣಿ ರಾತ್ರಿಡು ಪೋದಿತ್ತೇವಲ್ಲ ಆಟ ಪುರ ಇತ್ತನು ಅಂಡೆ ನಾನು ದಿಂಜ ವಿಡಿಯೋ ಮಲ್ದಿಜ್ಜಿ ಒಂತೆ ಮಲ್ತದೆ ಅವೇ ನೀನೆ ಪಾಡುವೆ ಅಂಚಂಡ ತೂಕನೆ ಯಕ್ಷಗಾನ ಸೇವೆಯಾಗಿ ಅನ್ನಸಂತರ್ಪಣೆಯಿಂದ ಯಕ್ಷಗಾನ ಕಾರ್ಯಕ್ರಮ ಸಂಪನ್ನಗೊಳ್ಳುತ್ತದೆ. ಗೌರವವನ್ನು ಸ್ವೀಕರಿಸಬೇಕು ಅಂತ ಹೇಳಿದ್ದಾರೆ. ಶ್ರೀಮತಿ ಮತ್ತು ಶ್ರೀ ಶಿವಪ್ರಸಾದ್ ಅಭಿನಂದಿಸಬೇಕು ಅಂತ ಕೇಳ್ಕೊಳ್ತಿದ್ದೇವೆ. ಧನ್ಯವಾದಗಳು. ಇಂತಹ ಒಂದು ಭಾರಿ ಪುರಾತನದ ದೇವಸ್ಥಾನ ಇತ್ತೆ ಒಂದೊಂತ ಜೀರ್ಣೋದ್ಧಾರ ಮಲ್ತೊಂದುಲ್ಲಿರ ಆಸ್ಪಾಸ್ ತಕ್ಲು ಮತ್ತು ಸೇರ್ದು ಬೊಕ್ಕ ಜಾತ್ರೆ ಬಾರಿ ಗೌಜಿ ಮಲ್ದೇರು ಡೆಕೋರೇಷನ್ ಮಲ್ದೇರು ಆಟ ಮಲ್ದೇರು ಪಂಡ ಮನಸ್ಸು ಪೂರ ಇತ್ತನು ಅಂಡ ಐಕ್ ಉರಿ ಉರಿ ವಯಸ್ಸೊಂದು ಮತ್ತು ಸುಮಾರು ಜನ ಸೇರ್ದು ಮತ್ತು ಮಲ್ದೇರು ಮನಸ್ಸದ
ಅಂಚ ಒಂದು ಬಾರಿ ಪುರಾತನದ ಬಾರಿ ನಾಗನ ದೈವದ ಪೂರ ಉಂಡು ಮೂಲು ಬಾರಿ ಎಡ್ಡೆಂಡು ದೇವಸ್ಥಾನ ಮಾತ್ರ ಪರಾತು ದೇವಸ್ಥಾನ ಉಂಡಲ್ಲ ನನ್ನೆಲ್ಲ ಬೇಲೆ ಮಾತ್ರ ಮಸ್ತ್ ಉಂಡು ಮಸ್ತ್ ಜನ ಸೇರ್ದೇರು ಮಸ್ತ್ ಖುಷಿಯಾಂಡೆ ಒಂದು ಬಂಟ್ವಾಳ ಪೋಪಿನ ರೋಡ್ ಹಾಪುಡು ನನಗ ಬೆದ್ರಾಡ್ದೊಂಜಿ ಸಂದರ್ಡೊಂಜಿ ಅಂದಾಜಿ 1-2 ಕಿಲೋಮೀಟ್ರ್ ಆವು ಫೋನ್ ಅಂಚಿ ಬಂಟ್ವಾಳ ಸಹ ಪೋಪಿನ ರೋಡ್ ತಲ್ಪ ಬೊಕ್ಕ ಐಟ ಒಂಜಿ ಫುಡ್ ಫ್ಯಾಕ್ಟ್ರಿದ ಒಂಜಿ ಕೋರಿದ ಫುಡ್ದ ಫ್ಯಾಕ್ಟ್ರಿ ಎಲ್ಲ ಉಂಡು ಅಂಚ ಬೊಕ್ಕ ಅಂಚ ಗೊತ್ತಾವಂದಿನಕ್ಲೆ ಬನ್ನಿ ಕೆಲವೊಂದು ಲಾಯ್ಕೊಂಡು ದೇವಸ್ಥಾನ ಹೊರ ತೂಲೆ ನಮ್ಮ ಚೌಕಿಗೆ ಬರ್ತೈತೆ ಚೌಕಿದ ಒಂಚೂರು ವೀಡಿಯೋ ಮಲ್ತೊಂದನ್ನೆ ನನ್ನ ಸ್ಟೇಜ್ ದಡೆ ಪೋಡು ಹೋಯತ್ತೆ ರಕ್ಷಣೆ ಮತ್ತೊಂದು ಮತ್ತೆ ಧರ್ಮೋಡಿ ತಿಲಕಲಿ ಹಿಂಬುಗೊರೊಂದು ಮತ್ತೆ ಆ ಧರ್ಮ ಅಂಚನೆ ಈ ಉದಗಿಟ್ಟು ತಿರುಗಿದಾನಾಗ ಶರೀರ ಆಯಾಸ ಬಚ್ಚಲು ಪಡೆದ ನಂತರ ಸರಿಯಾದ ಸಾಧ್ಯತೆಯೇ ಈ ಸಾಧನೆ ಜೊತೆ ಎಂಚದತ್ತೆ ಇಂಚಿದುನಾಗ ಗಟ್ಟಕ್ಕೆ ತರದಿಯೇ ಇಂಚಿದುನಾಗ ಕಡಲಿಗೆ ಕಾಲು ಮಾಡಿ ಉದೋಗ ಜೊತೆ ಎಡ್ಡ ನಿಗ್ರಹವತ್ತಿ ಕೊಟ್ಟು ಅಪ್ಪೆ ಭಗವತಿ ಬತ್ತಿ ಮೆತ್ತೇರಿ ಆ ದಾರಿ ಕಾಸೋಳಿ ಕರಿಯರೆ ತುಂಬ ಬರುತ್ತಿದ್ದಾರೆ ಅರ್ಲತ್ತಿಗೆ ಅರ್ಲ ಸೇವಕ್ಕಾದಿ ಎಲ್ಲ ಬೇರೆ ಆ ದಾರಿ ಕಾಸೋಳಿ ಗೆದ್ದು ಅವರ ನೆತ್ತಿಗೆ ಅಂಚಿನ ತುಂಬ ಬಲಗ ಕೈ ಬಿತ್ತಲ್ಲ ಮಣ್ಣನ್ನು ಏರಿ ಕೈ ಬಿತ್ತಲ್ಲ ಮಣ್ಣನ್ನು ಬಿಟ್ಟು ಅನ್ನ ವೆಚ್ಚಡ ಬದಲಾಗಿ ಪಟ್ಟಿಗೆ ಒಲೆದು ಬರ್ತದೆ ವ್ಯಕ್ತಿಗೆ ಅವಳೇ ನೆಲೆ ಯಾಲಂಚನೆ ಅಪ್ಪನ
ಪ್ರಿಯರತೆ ಇಷ್ಟ ಅಣ್ಣ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಏರು ವಿಜಯ ಲಾಕ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ದೆ ಜರಾಕ್ಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಎಲ್ಲ ಎಡ್ಡೆ ವೀಡಿಯೋ ತಿಕ್ಕುವೆ ಬಾಯ್.